ಹಾಯ್, ಹಲೋ, ನಮಸ್ತೆ, welcome back to my another vlog. ಎಂಚಲ್ಲವ್ರು ಪೂರಕುಲ್ಲ? ವ್ಲಾಗ್ ಮಾಡದ್ದೆ ಆ್ಯಕ್ಚುಲಿ ಸುಮಾರು ದಿನ ಅಣ್ಣ ಅಂದು ಒಂಚೂರು ಬ್ಯುಸಿ ಇತ್ತೆ. ಅಂಚ ವ್ಲಾಗ್ ಮಲ್ಪರೆಗಾಜಿ. ಇನಿ 5 ತಾರೀಕು. ಎಂಕುಲು ಇತ್ತೆ ಮಹಾಲಕ್ಷ್ಮಿ ಬಿದಣ್ಣಿ ಅಲ್ತ. ಇನಿ ಕೊಡಿಯರಿಗೆ ಇತ್ತೆ ಜಾತ್ರೆದ ಟೈಮು. ಎಲ್ಲಂಜಿ 7 ತಾರೀಕು ತೇರು ಪುರ ಉಂಟು. ಮದರ್ಲ ಬಲ್ಲೆ. ಅಂಚ ಇತ್ತೆ ಮಧ್ಯಾಹ್ನ ಟೆಂಪಲ್ ಪೋದು ಬೊಕ ಅಲ್ಪ ಒಂಚೂರು ಒಣಸ್ ಮಲ್ತ್ ಬರ್ಕಂದು. ಯಾನ್ ಧನುನ್ ಪೋರಂಡೆ. ಧನುಗು ಆ್ಯಕ್ಚುಲಿ ಒಂಜಿ ಫ್ರೆಂಡ್ ತಿಕ್ಕರೆ ನಿನಗೆ. ಅಂಚ ದುಂಪೋರೆ ಬಂಡೆ. ಯಾನ್ ಒಂಚೂರು ಮೀದು ಬಿದಣ್ಣ ಲೇಟ್ ಆಂಡ್. ತೇಬೋದು ಅಲ್ಪ ತಿಕ್ಕಗ. ಗಂಟೆ 2:30. ಎಂಕಲ್ಲ ಒಣಸ್ ಮತ. ಇನಿ ಕೊಡಿಯರ್ನ ಲೆಕ್ಕೊಡು ಒಣಸು. ಈ ನಾರ್ಮಲ್ ಡೇಸ್ ಎಲ್ಲ ಉಪ್ಪುಂಡು ದಿನಾಲ. ಇನಿ ಒಂಚೂರು ಸ್ಪೆಷಲ್. ಅಂಚ ವೀಡಿಯೋಗೆ ಎಪ್ಪುನ. ಪೋಯ ವರ್ಷ ಒಂದು ಟೈಮ್ ಬ್ರಹ್ಮ ಕಲಶ ಒಂದಿತ್ತು. ಬಾರಿ ಗಮ್ಮತ ಒಂದಿತ್ತು. ನಾ ಇರೇತು ಒಣಸ ಐದಾರು 15. ಏನು ಮರ್ಯಾದೆ ಪುಚ್ಚು ಮಾನೆ. ಅತ್ತೆ ಬನ್ನಿ. ಯಾನು ಬಯ್ಯ ಬರೋದಿತ್ತು ಡೈಲಿ. ಹಾಂ, ಬೇರೆ 15 ದಿನ ಟು 15 ದಿನ ಎಲ್ಲ ಹೋಯ್ತಾರೆ. 15 ಇಡು 13 ದಿನ ಹೋಯ್ತು. 2 ದಿನ ಒಂಚೂರು ಬೇಲೆ ಇಟ್ಟು ಬರ್ರೆ ಬಿಸಿ ಇತ್ತು. ಎಂಕುಲು ರಾತ್ರಿ ಆಡ್ಪಿನಿ 2 ಗಂಟೆ ಹಿಡ್ದು 2 ಗಂಟೆ ಬೊಕ್ಕನೆ. ಬೊಕ್ಕ. ಪೂರ ಬೇಲೆ ಬರೋ ಮುಗೀತು, ನೀದು ಬರಂದಿತ್ತು. ಅನ್ನ ಪ್ರಸಾದ ಒಣಸ್ ಬೊಕ್ಕ ಪ್ರೋಗ್ರಾಮ್ ಇತ್ತು. ಪ್ರೋಗ್ರಾಮ್ ತೂದು. ಇಲ್ಲ, ಆಲ್ಮೋಸ್ಟ್ ಒಂದು 12. 12 ಗಂಟೆ ಅವಂದಿತ್ತು ನಂಗೆ ನಾರ್ಮಲ್. ಡೈಲಿ. ಐಟೆಲ್ಲ ಲೇಟ್ ಅವಂದಿತ್ತು. ಬೊಕ್ಕ ಬರ್ಸ ಬತ್ತುಪ್ಪ. ಬರ್ಸ ಬರ್ಪಿನ್ ಬಿಟ್ಟಡು ತಗಡ್ ಶೀಟ್ ಪಾಡ್ದಿನಿ ಎಂಚಿನ ಮಾತಾಡ್ತೀನಿ ಮಾರು. ವರ್ಷ ಲಾಯ್ಕ ಒಂದಿತ್ತು ಬ್ರಹ್ಮ ಕಲಶದಪ್ಪ. ಒಂದು ಮಹಾಲಕ್ಷ್ಮಿದ ಹೊಸ ಅನ್ನಛತ್ರ ಕೋಡೆ ಉದ್ಘಾಟನೆ ಆಯ್ನಿ. ಕೋಡೆ ಹೊರಕಾಣಿಕೆ ಬರ್ರಿತ್ತು ಇರ್ದು ಬೊಕ್ಕ. ಹೊರಕಾಣಿಕೆ ಇರ್ದು ಬೊಕ್ಕದ ಒಂದು ಉದ್ಘಾಟನೆ ಇತ್ತು. ಎಲ್ ತಾರೀಕು ಮುಲ್ತ ತೇರು. ದಾನ ಒಂಜಿ ಬರ್ರೆನ್ನೆ ತೇರು. ಮಾತಾಡ್ಲ ಬರೋಡು ಕುಟುಂಬ ಸಂಸಾರ ಸಂಸಾರ. ಎಂಕುಲಿತ್ತೆ ಇಲ್ಲ ಬಿದನ್ನಿ. ಇನಿ ರಾತ್ರಿ ನಾಟಕ ಉಂಟು ಗ್ಯಾ ಶಾಂಭಾವಿ. ರಾತ್ರಿ ಕೂಡ ಎಂಕಲ್ಲಿ ಬರ್ರೆಂಡು. ಎಂಕಲ ಗ್ರೂಪ್ ಆದ್ ಬರ್ತದೆ. ನಮ್ಮತ್ತೆ ಏತ್ ನಮ್ಮ ಬತ್ತನೆಲ್ಲ ಮೂಜ್ ಜನ ಬರುವ ಮಾರ್. ಮೂಜ್ ಜನ ಈ ಐನ್ ಜನ, ಐನ್ ಜನ. ಐದು ಜನ ತಾಜ್ ಜನ. ಏರು? ಸೆವೆನ್ ಬೈದದ. ಹಾ, ಎಂಕುಲು ಆರು ಜನ ಬರ್ರ. ನನ್ನೆ. ಹಾ, ಅವೇ ಅಣ್ಣನ್ ಸೇರ್ಪಾದ್. ಎಂಚ ಏಲಾಪ? ಏ ಏಲಿಯ ಎಸಿತ್ತ ಮಹಾಲಕ್ಷ್ಮಿ ಟೆಂಪಲ್ ಬತ್ತಾನ್. ರಾತ್ರಿ ಮೂಳು ಟಿಫಿನ್ ಆವೋದುಂಟು. ಟಿಫಿನ್ ಪಲಾವ್. ಎಂಕುಲು ಇಲ್ಲಾಡು ಒಣಸ್ ಮತ್ತು ಬೈತು. ಅಂಚ ಮುಳ್ಳು ಒಂಚೂರು ಟಿಫಿನ್ ಮಾಡ್ಪುಗ. ಇಚ್ಚಿ ಒಣಸ್ ಬಂದು ಜನ ಈರ್ ಮಲ್ತಾರ. ಯಾನೆ ಕಡೆ ಪಲ್ಲೆಕ್ಕನೆ ನಮ್ಮ ಮೂರು ಜನನೇ ಬರ್ತೀನಿ ಅದ. ನಮ್ಮ ಅತ್ತು ನಮ್ಮ ಈ ಕಡೆ 7 ಜನ ಬಂದಿದ್ದಲ್ಲ. ನನಗೆ ಬರೋಳ್ಳಿ. ನಾನು ಸಖೇತನ. ನನಗೆ ಐದು ಜನ. ಐಟು ಇರುವೇರು ಬರ್ತಿದ್ದೀರಿ. ಬರ್ತಿದ್ದೀರು. ಬರ್ಪಜೆ ಅಡ್ಲೇರು. ಎಸ್, ನಾಟಕ ಪೂರ ಮುಗಿಂಡು. ಗಂಟೆ ಆಲ್ಮೋಸ್ಟ್ 12:30 9. ಒಣಸ್ ಮಲ್ದ ಅದ. ಪೊಟೆಟೊ ಟ್ವಿಸ್ಟರ್ ತಿನ್ನೋದಿಲ್ಲ ಎಂಕುಲ್ ಪೂರ. ಏ, ಈ ಕಡೆ ಪಲಾವ್ ಆತ ತಿನ್ನಿ. ಆ ಬಂಡೆ ಪಲಾವ್ ತಿಂಡೆ. ಅವು ಇದು ಚೂರದ ಅಲ್ಪ ತೂವಲ್ಲಿ. ಪೂರ ನಾಟಕದ ಪೂರ ಗಿರ್ತೊಂದುಲ್ಲೆರ್. ನಾಟಕ ಬೇಗ ಮುಗಿನ್ ಬೇಗ ಶುರು ಆದನು. ಮೂಲು ಪೊಟ್ಯಾಟೊ ಟ್ವಿಸ್ಟರ್ ತಿನ್ನು. ದನ್ನು ಖಾಲಿಯಾ ತೆಗೆದನ್ನ. ಅಕ್ಲು ತಿರ್ತುಡ ತಿನ್ನೋ ಬತ್ತಿ ಮರ ನಮ್ಮ ಇತ್ತಿಡುದಲ್ಲ. ದನ್ನ ನಾಟಕ ಎಂಚ ಇತ್ತು ಸ್ಟೋರಿ? ಅವು ಬರೋ ಹೋಗಿ ಹೆಂಗೆ ಇಷ್ಟ? ಸ್ಟೋರಿ ಓಕೆ, ಬಟ್ ಅವು ಸೆಕೆಂಡ್ ಪಾರ್ಟ್ ಮೇ ಬಿ ಮನ್ಪೆ ರೈಟ್. ಆಗ ಹೌದನ್ನಿ. ಸುಷ್ಮಾ ಕೈರಿಗೆ ಎಂಚ ಆರು ಬಲ್ತಿ. ಬಲ್ತಂದಿಲ್ಲ. ಸಖೇತನ್ನ ಸಖೇತನ್ನ ಆರ್ಲ ಬಲ್ಪುನಿ ಆರ್ಲ ಬಲ್ತದಿಲ್ಲ. ತುಲೆ ಗಾಯ್ಸ್, ತುಲೆ ತುಲೆ ಮಾತಿಲ್ಲ. ರೇ ಇರ್ ದೂರ. ಏ, ನಮ್ಮ ಸಿ ಸಿ ಭಯ. ನಮ್ಮ ಸಿ ಸಿ ಬೈ. ಆ ಒಂಜಿ ಅಣ್ಣಪ್ಪೆ ಬೈಜು ನನ್ನ. ಮೊಬೈಲ್ ನರಕದ. ಕೂಡ ಇತ್ತೆ ಸಿಸಿಟಿವಿ ಬತ್ತ. ಗಂಟೆ ಆಲ್ಮೋಸ್ಟ್ ಒಂಜಿ ಮತ್ತೆ 12:50. ಧನಂಜು. ನಮ್ಮ ಇಲ್ಲ ಇಲ್ಲ. ನನ್ನ ಅಣ್ಣಪ್ಪ ಏತ್ ಕಾಪುನು ಮಾರೆ. ಅಂದು ಮಾರೆ ಆಯ್ ಬಂದಾಗ ಫುಲ್. ಬೇಗ ಬಲ್ಲೆ, ಬೇಗ ಬಲ್ಲೆ, ಚಾ ಚಾಪಣ್ಗೆ ಬೇಗ ಬಲ್ಲೆ. ನಾನು ಏನಾವಿಯೇ? ನಾವು ಮಿತ್ತಿದ್ದಾನೆ ಲಾಯಕುಂಡಿ ಮಿತ್ತಿದ್ದಾವನ್ನ. ಮುಂದೆ ಕಾಫಿ ಫಿಲ್ ಮಾಡ್ಕೊಳ್ತಾರೆ. ಇದು ಫಿಲ್ ಮತ್ತು ಇದು ಹಾಟ್ ವಾಟರ್ ಬಾಲ್ಡ್, ಹಾಟ್ ವಾಟರ್ ಬಾಲ್ಡ್ ಒಂದು ಫೋಲ್ಡ್ ಮಾಡ್ಕೊಳುತ್ತೆ. ಬಾಳ್ದು ಇದು ಇಂಡಕ್ಷನ್ ಸ್ಟವ್ ಉಂಟಂತೆ. ಇದು ಮೀಡಿಯಮ್ ಹೀಟ್ ಮಾಡ್ತೀವಿ. ಅದಾಗಿ ನಾರ್ಮಲ್ ಗ್ಯಾಸ್ ಹಾಕುದು. ಸ್ಟವ್ ಇದು. ಅಲಾವ ಅಲಾವ ಸೆಲ್ಫಿ ತೆಪ್ಪದು ತುಲೆ. ನಮ್ಮ ಫೋಟೋಗ್ರಾಫರ್ ಅಂತಲ್ಲ ಬೋಲ್ ಬತ್. ಏ ಭಯಂಕರ ವಾರೆ. ನಲ್ಲ ಫೋಟೋ ತೆಪ್ಪಲೆ ಅಲ್ಲಿ. ಪಾಪ ಬೇಜಾರ. ಓಲಲ್ಲ ಓಲಲ್ಲ ಉಂತು ಅಲ್ತಲ್ಲ. ಅವು ಗೆತನ್ನು ಕಾಫಿ. Got this feeling and you know that I'm losing all control. 'Cause this magic coffee ಗೆತೇನೆ coffee ಎನ್ನೊಂದಲ್ಲ, caramel caramel. ಪೊಯ್ ಪೊಯ್ ಪಿದಾರ್ಗಣ. ಗ್ಯಾಸ್ ಅಂತ ಇವಾಗ ಎಂಡ್ ಮಂತ್ ಯಾವ ಯಾವ ಇಲ್ಲ ಬೋದು ಅಲ್ವೇ. ಯಾವ ಪಿದಾರ್ಗಣ ಗೇಟ್ ಫುಲ್ವೇ ಪಿರೋಡ. ಒಂದು ಇನ್ನಿತ ಕಿನ್ಯ ಬ್ಲಾಗ್ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಅಂಚೆನೆ ಚಾನಲ್ ಮಾತ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದ ಜನ ಏನಾದ್ರು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಮ್ಮನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕದ. Bye bye, take care.